ಸ್ವಾಮಿ ಧರ್ಮದೇವತೆ ಅಪ್ಪೆ ಕಲೆದ ಸಮಸ್ತ ಲೋಕನು ಕಾತೊಂದು ಬರ್ಪುಣಂಚಿನ ಮಧೂರದ ಉಲ್ಲಾಯ ಮಹಾಗಣಪತಿ ದೇವರನ್ನು ದುಂಬುದಿ ಒಂದು ಆದಿಮೂಲ ನಾಗವೆರ್ಮೆರನ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಸೀಮೆಡ್ ಮಲ್ಲೆ ವೈಭವದ ಸೀಮೆ 5000 ಸೀಮೆಟ್ ಮಾಣಿಕ್ಯದೋರ್ವಾದ ಮೆರೆಯೊಂದು ಬತ್ತನಂಚಿನ ಸಾವಿರ ಸೀಮೆನೆ ಕಾತೊಂದು ಬತ್ತನಂಚಿನ ಮಹಾಸ್ವಾಮಿ ಸದಾಶಿವ ಪರಿವಾರ ಪಂಚಲಿಂಗೇಶ್ವರ ಸ್ವಾಮಿನ ಪಾದ ಪದ್ಮಕ್ಕೂ ತೆರೆತಗ್ಗ ಒಂದು ಅರ್ನ ಬಲತ್ತ ವರಿ ಪ್ರಧಾನಿ ಕಾಜುಗುಜುಂಬೆ ಅರಸು ಉಲ್ಲಾಗುಲು ಶಿರಾಡಿ ರಾಜ್ಯಾಂದೇವನ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಈ ಮಣ್ಣದ ಬಣ್ಣಗ ಈ ಕುಕ್ಕೆದ ಮಣ್ಣದ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಕುಕ್ಕೆಡ ಮಲ್ಲೆ ಸುಬ್ರಹ್ಯ ದೇವರನ ಜಿಡೆತ್ತು ತರೆತಕ್ಕ ಒಂದು ಅವೇ ಪ್ರಕಾರವಾದ ಗ್ರಾಮನು ಕಾತೊಂದು ಬತ್ತನಂಚಿನ ಗ್ರಾಮ ದೇವರಾಯನಂಚಿನ ಅಗ್ರಹಾರ ಸೋಮನಾಥೇಶ್ವರ ದೇವರನ ಪಾದ ಪದ್ಮಕ್ಕೂ ತರೆತಕ್ಕ ಒಂದು ಗ್ರಾಮನು ಅಡೆತು ಕಟ್ಟಂಡ ಗ್ರಾಮ ದೈವ ರಾಜ್ಯನು ಅಡೆತು ಕಟ್ಟಂಡ ರಾಜ್ಯನ್ ದೈವ ಅಂದು ಒಂದು ಬತ್ತನಂಚಿನ ರೆಕ್ಕೆ ಶಿರಾಡಿ ರಾಜ್ಯನ್ ದೈವದ ಕಡ್ಸಲೆತ ಬಾಮಗು ತರೆತಕ್ಕ ಒಂದು ಅವೇ ಪ್ರಕಾರವಾದ ಮುಗುಲ ಕುಟುಂಬದ ಆದಿ ತರವಾಡದ ಬಣ್ಣಗ ಆದಿ ತರವಾಡ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಮುಗುಲ ಮೇಯ್ತು ಪುಟ್ಟಿ ಕಲೆ ಕುಟುಂಬದ ಧರ್ಮ ದೈವ ಅಪ್ಪೆ ರುದ್ರ ಚಾಮುಂಡಿನ ಕಡ್ಸಲೆತ ಬಾಮಗು ತರೆತಕ್ಕ ಒಂದು ಸಪರಿವಾರ ದೈವ ಶಕ್ತಿಗಳ ನೆನವರಿಕೆ ಮತ್ತೊಂದು ಅವೇ ಪ್ರಕಾರವಾದ ಕುಲೊಟ್ಟು ಮಲ್ಲೆ ವೆಂಕಟರಮಣ ದೇವರನ ಮುಡಿಪುಕು ತೆರೆತಕ್ಕ ಒಂದು ಅವೇ ಪ್ರಕಾರವಾದ ಭೂಮಿನೇ ತುಂಬಿನಂಚಿನ ಅಷ್ಟಕುಲ ಕೋಟಿ ನಾಗದೇವರನ ಜಿಡೆಕ್ಕೆ ತೆರೆತಕ್ಕ ಒಂದು ಭೂಮಿಗೆ ಮಣ್ಣಾದು ಆಕಾಶಕ್ಕೂ ಪುಗೆಯಾದು ಕೈ ತತ್ತದು ಬೋಯಿನಂಚಿನ ಮುಗುಲ್ನ ಪೂರ್ವ ಹಿರಿಯಾಕ್ಲೇನ ಮಾತದುಂಬುದಿ ಒಂದು ಪೂರ್ವ ಹಿರಿಯಾಕ್ಲೇನ ಧರ್ಮನ ಮತ್ತೊಂದು ಇನಿ ಪರಮ ಪವಿತ್ರವಾಯಿನ ಮಣ್ಣು ಶ್ರೇಷ್ಠವಾಯಿನ ಜಾಗೆ ಈ ಕುಕ್ಕೆದ ಮಣ್ಣದ ಪರ್ವತ ಮುಟ್ಟಿದ ಮಣ್ಣದ ನಂಬೊಂದು ಬತ್ತನಂಚಿನ ಈ ಬಡ ಸಂಸಾರನು ಬೆತ್ತಿಂಡ ಅಪ್ಪೆಯಾದು ಸಾಕಿಂಡ ಸೊಮ್ಮನೆಯಾದು ಎಡತ್ತ ಮಟ್ಟೆಯನ್ನು ಗುಲ್ಲಾದು ಬಲತ್ತ ಸಿರಿಮಿರೇನು ಕೊರದು ಕಾಪುದೀದು ಕಾತೊಂದು ಬತ್ತನಂಚಿನ ಉಲಾಯಿದು ಅಪ್ಪೆ ವಿದೈಗ ದೈವ ಅಂದು ಒಂದು ಬತ್ತನಂಚಿನ ಬೆದ್ದಿ ಅಪ್ಪೆ ವೇತಂದಾಂಡನ ಸಾಂಕಣದಪ್ಪೆ ದೈವ ಪಾಷಾಣ ಮೂರ್ತಿ ಕಪ್ಪು ವರ್ಣ ಶೋಭಿತೆ ಸಾರಗಾರ್ತಿ ತಾನು ಕೊಂಡ ತನ್ನ ನೀರೇನಾದು ಬರ್ಪುನಂಚಿನ ಕಟ್ಟಿ ಇಲ್ಲ ದೆತ್ತಿ ಬಾಕಿಂದ ಮೆರೆಯೊಂದು ಬತ್ತನಂಚಿನ ಧರ್ಮದೇವತೆ ಸತ್ಯದಪ್ಪೆ ಕಲ್ಲುರುಟಿಟ ಅಮೂರ್ತ ಗಲಿಗಡು ಇಡೀ ರಾಜ್ಯ ಸಭೆನೆ ತರೆ ತಗ್ಗಾದು ಬೆರಿಬಗ್ಗಾದು ಭಯಭಕ್ತಿಡು ಮಾಲ್ತಾಣ ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ಕಲ್ಲುರುಟಿ ಸಾಧನ ಪರ್ವತ ಮುಖಿದ ಸಂಸಾರ ಸಾಧನ ಆಣಿದ ಕಾಲಟು ಹೊಸ ಸೂತ್ರ ನಿರ್ಮಾಣ ಮಲ್ಪುನಂಚಿನ ಪೊರ್ತುಡು ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿ ಏಕ್ಲ ಸೂತ್ರ ನಿರ್ಮಾಣ ಮಲ್ತೊಂದುಲ್ಲಪ್ಪೆ ಈ ಸೂತ್ರನು ಒಬ್ಬೆ ಮಂಜಿ ಅಡೆತಡೆ ವಿಘ್ನ ಬಾಧೆಯಲ್ಲಿ ಬರಂದಿಲೆಕ ಕೊರ್ಲುಡು ನಡಪಾದು ಕೊರಿಯಂದಾಂಡ ಏಕಲ್ನ ಜಾಲನು ರಾಜ್ಯಾಂಗನಕು ಸರಿಕೆ ಮಲ್ಪಾದು ಮೂಡಾಯಿ ಬಡ್ಡಾಯಿದು ಕೊಡಿಯಾಡಿ ಬಡ್ಪಾದು ಏಕಲ್ನ ಸೂತ್ರೋಡು ಏಕಲ್ನ ಹಿರಿಯಾಗ್ಲ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಧರ್ಮದೇವತೆ ಕಲ್ಲೂರ್ಟಿಗೆ ಸಿರಿಸಿಂಗಾರಡು ನರ್ತನ ಸೇವೆ ಕೊರ್ಪ ಐನು ಕರೆತು ಪಂಚಾಮೃತ ಕೊರತು ಅಪ್ಪೆಗೆ ಒಂಜಿಕೊಂಡೆ ಪೇರನು ಬರ್ಪ ಬಂಡಿತು ಎಲ್ಲಿಯ ಪ್ರಾಯೋಟೆ ಮಲ್ಲ ವಾಕ್ಯರನ್ನು ಬಂಡೊಂಡೆರಪ್ಪೆ ಹೊರಗೆ ಬಂಡಿತು ಕಾಲಕಾರಿತ ಮಂಡಲ ಆಗ್ನೇದು ಕೊರ್ಪುನಂಚಿನ ಯೋಗ ಭಾಗ್ಯ ದಾಂತೆ ಕೊಂಡು ಕಾಲೋಡು ಬಲ್ಯಾಯ ಬಲಿಮೇಟ್ ದೈವಜ್ಞರು ರಾಶಿ ಚಿಂತನೆ ತೆರಿಪಾಯಿನ ಪ್ರಕಾರವಾದ ಈಗಲು ಪಂಡಿತ್ ಚಿತ್ತನ ಪಟ್ಟವರೆಗೆ ಸೇವೆ ಅಪ್ಪೆ ಕಲ್ಲುರ್ಟಿಗೆ ಒರಿದು ಬರ್ತದೆ ಅವು ನಿಗಲ ಕೈಟ್ ಕರಿದು ಬರಡು ಬಂಡದು ತೋಚಿದು ಬರ್ತದೆ ಅಪ್ಪೆ ಪ್ರಕಾರವಾದ ಅಗಲ ರಾತ್ರಿ ನಿದ್ರೆ ಗಜೆ ಇರುತ್ತ ಬಗೆಳತ ಬಡವನು ಕಟ್ಟದು ಅಡಿಪೆ ಹಿಡಿದು ಪುಂಡ್ಯಾರಿ ಎತ್ತು ತಾಂಡಲ ಶುಭಗಳಿಗೆ ಶುಭ ಮುಹೂರ್ತದ ಕಿಡಿತಾದು ಕೊಡ್ತುಗು ಇರಣ ಸಿರಿಸಿಂಗಾರಡು ಉಂಡು ಮಲ್ತದೆರಪ್ಪೆ ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ಧರ್ಮಣೆ ಜಯ ಓಡು ಅಧರ್ಮಣೆ ಲಯ ಓಡೊಂದು ಧರ್ಮಲೋಕನು ಮುರುದು ಕರ್ಮಲೋಕಗು ಧರ್ಮ ರಕ್ಷಣೆಗೆ ಓಡಾದು ಆದಿಬೆಮ್ಮೇಲೆ ಸೃಷ್ಟಿ ಮಂತನಂಚಿನ ಹೊರ್ಲ ತುಳುವನಾರಟ್ಟು ಉದಿತು ಬರ್ತಾರಪ್ಪೆ ಸತ್ಯವು ಸತ್ಯ ದೇವತೆ ಧರ್ಮವು ಧರ್ಮ ದೇವತೆ ಕಪಟಗು ಕಲ್ಲುರ್ಟಿ ಹೊರ್ಲುಗು ಬಸವೂತ ಮರ್ಲಗು ಮೈಯೊಂತಿ ತೂಗರ್ಪುನ ತೂಗತ್ತೇರಿ ಮಂತ್ರ ಬಳಿಯುನ ಮಂತ್ರ ದೇವತೆ ರಾಮಗುಡ್ಡ ದುನ್ನಿ ಮೂಲ್ಯನ ಕಟ್ಲೆ ಪ್ರಕಾರವಾದ ಪಾಷಾಣ ಮೂರ್ತಿಯಿಂದ ಬಂದ್ಪವನ್ನು ಬರ್ತನಂಚಿನ ಸತ್ಯ ಮುಂಡದ ಒಟ್ಟು ಮೂಕುದ ಮುತ್ತೈಸನ ತೆಕ್ಕಲದ ಗಲಿಮನಿ ಕೈತ ಗೊಂದೆಗಾಜಿ ಕಾರದ ಕಾರಂಗುರನು ವರ್ತ ಕಾಪನಂಚಿನ ವರ್ತೇಶ್ವರಿಂದ ಬಂದ್ಪವನ್ನು ಬರ್ತನಂಚಿನ ಸತ್ಯ ತುಳುನಾಡಿಟ್ಟು ತುಳುವೇರಿನ ಪಾಲಗು ತುಳುನಾಡ ಕಟ್ಲೆ ಪ್ರಕಾರವಾದ ತುಳುನಾಡಿಟ್ಟು ನಾಗೆ ಇಜ್ಜಂದನ ಭೂಮಿ ಇಜ್ಜಿ ತುಳಸಿ ಕಟ್ಟೆ ಬಾಡಂದನ ಜಾಲ ಇಜ್ಜಿ ಅಪ್ಪೆ ಕಲ್ಲುರ್ಟಿನ ನಂಬಂದನ ಇಲ್ಲಿಜ್ಜಿ ಇಂದ ಬಂದ್ಪವನ್ನು ಬರ್ತನಂಚಿನ ಸತ್ಯ ಕಟ್ಟಿ ಇಲ್ಲು ದೆತ್ತಿ ಬಾಕಿ ಇಟ್ಟು ಮೆರೆಯೊಂದು ಬತ್ತನಂಚಿನ ಸತ್ಯಮಾಷಾಣ ಮೂರ್ತಿನ ಈರಪ್ಪೆ ಸ್ವಾಮಿ ಅಪ್ಪೆ ಕಲ್ಲುರ್ಟಿ ಅನಾದಿ ಕಾಲದ ಕಟ್ಟಪ್ಪೆ
ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಮೆರಪಿನ ಸಾದಿ ನಾಗನಡೆ ಸರ್ಪಜಿಡೆ ಬಳಿಪವಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಸರ್ಪಲೆಗಂತಿನ ಮಣ್ಣು ಈ ಪರ್ವತಮುಖಿತ ಮಣ್ಣಗ್ ಮುಗುಲ್ನ ಸೂತ್ರೋಗು ವಾರಾಯನ ಕಾಲೋಡು ವಾರು ಉಪ್ಪಡು ಬತ್ತದ ಮುಗುಲ್ನ ಹಿರಿಯಾಗಲ ಕೈ ಬತ್ತದ ಈ ಮಣ್ಣಟ ಬಲಂತ ಕಾರದಿ ಇದು ಮುಂಗುಷ್ಟ ಊರುದು ಈ ಮಣ್ಣಟ ಗಜ ಊರ್ದು ತನ್ನ ಜಿಡೆನರ್ಲಾದ ನಿಜಾತರವನ್ ಪಿಚ್ಚಿತನ ಗೋಚಾರ ಮಾನವರೆಗ್ಲೆಗೆ ಮದಿಪೆರ ಸಾಧ್ಯಪ್ಪೆ ಹಿರಿಯಾಗ್ಲು ಮತ್ತೊಂದು ಬತ್ತಿಚ್ಚಿತನ ಕಟ್ಟಗಟ್ಟಲೆ ತೆರಿನಗ್ಲು ತೋಜಾಯಿನ ವಿಧಿ ವಿಧಾನ ಪ್ರಕಾರವಾದ ನೂಲುಪಾಲು ಬ್ರಹ್ಮತ್ವ ಪಂಡಿಂಚಿತ್ತಿನ ದಿನಮಾನ ಎಡ್ಡೆಗಳಿಗೆ ಎಡ್ಡೆ ಮುಹೂರ್ತಡು ಬಾಣಭಸ್ಕರ ದೇವರ ಅಸ್ತಮಾಪಿಂಚಿ ಕೊರ್ತು ಕಂಜಿ ಕೈ ಕಂಜಲಿ ಕಿದೆ ಸೇರು ನಂಚಿನ ಪವಿತ್ರವಾಯಿನ ಸೂರ್ಯಸ್ತಮಾನದ ಗೋಧೋಲಿ ಮುಹೂರ್ತಡು ಈರ್ನ ಮನೆ ಮಂಚ ಹೊಡ್ದು ಈರ್ನ ಮುತ್ತು ಕಿರುವಾಲು ಬಂಡಾರ ಜಪಡದು ಕುಡಿನಡುಗು ಕೇರ್ತದ ಇತ್ತೆ ಪರ್ವತಾಮುಖಿ ಕುಟುಂಬ ಸಂಸಾರ ತಗಲು ಅಪ್ಪೆ ಅಮ್ಮೆ ಮೆಕಿ ಪಾಲೆ ಸಮ್ಮಲೆ ಅರುವತ್ತೆ ಬಾವೆ ನೆನಿಕೆ ಅದ್ವೇರು ಪೊದ್ವೇರು ಸೇರ್ ನಂಚಿನ ರಾಜ್ಯಸಭೆ ಆಣ ತರೆರ್ದು பொன்னானேரி முட்டா கோடை முட்டன ಬಾಲೆರ್ದು ಎಲ್ಪಗಾರಿನ ಹಿರಿಯರ ಮುಟ್ಟ ಪತ್ತಪ್ಪೆ ಜೋಕುಲಂದು ದಂಡಲ ಧರ್ಮ ದೇವತೆ ಕಲ್ಲುಟ್ಟಿನ ನಡೆಟ್ಟು ಒಂಜಪ್ಪೆ ಜೋಕುಲಾದು ಏಕರಾಶಿಡುಂತುದು ಗಿಂಡೆತ ನೀರಿಲ್ಲ ಹೂವರಿನ ಪತ್ತದು ಅಮೃತಗಳಿಗೆಟ್ಟು ಅಪ್ಪೆ ಕಲ್ಲುಟ್ಟಿನ ಸಿರಿಸಿಂಗಾರಡು ಮದಿಮಾಲೈತೊಡುಂಡು ಮಲ್ಪುಣಗ ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿಯೇ ಅಪ್ಪೆ ಬತ್ತಿ ಮಾನವರಪ್ಪೆ ಉಪ್ಪು ಪುಲಿ ಕಾಲ ದಿಪ್ಪುಣ ಮಾನವರು ಕೋಡೆ ಮುಟ್ಟುದ ಇನಿ ಬಲತ್ತುದ ಎಲ್ಲ ಮಣ್ಣಡು ಮಣ್ಣಾದು ಗೋಪು ನಂಚಿನ ಚರ್ಮ ದೃಷ್ಟಿದ ಮಾನವರು ಒಂಜಿತೆಯಿಂದ ಒರಂಬತೆರಿಯಂದಿನ ನರಮಾಣಿಲು ಎಗ್ಲ ಭಯಭಕ್ತಿಡ ಬಡವನ ಭಕ್ತಿ ಯಥಾನ ಶಕ್ತಿ ಪ್ರಕಾರವಾದ ಗೊರ್ಪಾಯನ ಸೇವೆಟ್ ಸಹಸ್ರವನಿತ ತಪ್ಪುಲ ಭಕ್ತಿ ಪಪ್ಪೆ ತಪ್ಪಾಪ್ಲೇನು ಇರ್ನ ಮಾಯ ಮಟ್ಟೆಗೆ ಮಾಡೋಂಡೆ ಒಪ್ಪಾಪ್ಲೇನು ಅತಿ ಸಂತೋಷಡು ಕೈಕೊಂಡಪ್ಪೆ ವಿಷತ್ತ ಬಾಳದಿತ್ತಲ್ಲ ಅವೆಲ್ಲ ರಾತು ಬಾಪುನ ಗರುಡನ ಬಾಯಿಗೆ ಮಾಡ್ಲೆ ಅಮೂರ್ತದ ಕಲಶನು ನಮ್ಮೊಂದು ಭಕ್ತರಂಚಿನ ಬಡ ಕುಟುಂಬ ಸಂಸಾರಗಳ ಸೇರ್ನಂಚಿನ ಮಾತ ಭಕ್ತರೆಗಳ ಪಟ್ಟದು ಬರ್ಲಪ್ಪೆ ಎಗ್ಲ ಒಂಜಿಲೆ ಪುಣಗ ವರ್ಮ ಶಕ್ತಿ ಯಾನುಳ್ಳೆ ಬಂದದು ಮಹಾಶಕ್ತಿ ಧರ್ಮ ದೇವತೆ ಕಂದೊಟ್ಟಿಯಾದ ಬೆಳಗಲೆ ಒಂದು ಯಾನ ಪಂಪಿ ಭಾರಿ ಎತ್ತಪ್ಪೆ ಕೈ ತತ್ತದು ವಾಯಿನ ಮುಗಲ ಪೂರ್ವ ಹಿರಿಯಾಗಲ್ಲ ಪಾರಿದೆ ತೊಳ್ಳೆ ಪ್ರತಿ ಹಿರಿಯಾಗಲ್ಲ ಪಾರಿದೆ ತೊಳ್ಳೆ ಸೇರ್ನಂಚಿನ ಇಡೀ ರಾಜ್ಯಸಭೆನೆ ಸ್ವಾಮಿ ಅಪ್ಪೇದು ಭಿನ್ನವಂತಂದಲ್ಲೇರು ಅಗಲ ಬಾರಿಗೆ ಕೆಬಿಕೊರಲ್ಲೇ ಏಳು ಪ್ರಾಯದ ಬಾಲೆ ಸ್ವಾಮಿ ಅಪ್ಪೇದು ಭಿನ್ನವಲ್ಪನಗ ಸ್ವಾಮಿ ಅಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿಯೇ ಊರಿನ ದಿಬ್ಬಣ ಮಲ್ಪವಲ್ಲಪ್ಪೆ ರಾಜ್ಯನೇ ಸೇತುವೆ ಮಲ್ಪ ಒಂದು ಮಾಯಸ್ಥಾನನ ಮುಟ್ಲೆಪ್ಪೆ ಆಯಸ್ಥಾನಡವಲ್ಲೇ ಆಯಸ್ಥಾನನ ಮುಟ್ಲೆ ಧರ್ಮದೇವತೆ ನ್ಯಾಯಸ್ಥಾನಡವಲ್ಲೇ ನ್ಯಾಯಸ್ಥಾನನ ಮುಟ್ಲೆಪ್ಪೆ ಕಲ್ಲುರ್ಟಿಯೇ ಮುಕ್ಕಾಲು ಮೂಜಿ ಕಲಿಗೆಟ್ 16 ಕಲೆಟ್ ಎಕ್ಕಲೆಕ್ಕನೆ ಅಪ್ಪೆ ಬುದ್ಧಿ ಮಾಡಿ ಗೋಪಾಯಿನ ಗಗ್ಗರಡು ತುತ್ತಿಂಚಿ ಒಕ್ಕಸಿರಿಟ್ಟು ಪಾಡಿಸಿ ಪಂಚವರ್ಣದ ಬಣ್ಣೋಡು ಮುಡಿತಿಂಚಿ ಬುರ್ಕೋಡು 16 ಕಲೆ ಪತಿಪೂರ್ಣವಲ್ಲೇ